ಮಾತೆರೆಗ್ಲ ಸೊಲ್ಮೆಲು ತುಳುವೆರೆ ಕೈ ರುಚಿಗೆ ಮಾತೆರೆಲ್ಲ ಮೋಕೆಡೆದುಕೊನೊಂದು ಯಾನು ನಿಖಿಲ ತುಳುವೆರೆ ಕೈ ರುಚಿ ಅಶ್ವಿನಿ ಮಾತೆರ್ಲ ಎಂಚೊಲ್ಲರು ಯಾನು ಹುಷಾರುಲ್ಲೆ ನಿಕುಲ ಮಾತೆರ್ಲ ಹುಷಾರುಲ್ಲರು ಪಂದು ಎನ್ನೊಂದು ಇನಿತೆ ಈ ವಿಡಿಯೋನು ಸ್ಟಾರ್ಟ್ ಮಲ್ಪುಗ ಇನಿ ಅನ್ ಮಸ್ತ್ ಖುಷಿ ಟುಲ್ಲೆ ಎನ್ನ ಈ ಖುಷಿಗೆ ಕಾರಣ ನಿಕುಲ್ ಮಾತೆರ್ಲ ಬಂದು ಪಂಡ್ರೆಂಕ್ ಮಸ್ತ್ ಖುಷಿ ಅವನುಂಡು ಅಂದ್ ನಿಕ್ಲೆ ಯೂಟ್ಯೂಬ್ ತಮ್ನೇಲ್ ತೂದು ಗೊತ್ತಾದಿಪ್ಪು ಇನಿ ಎಂಕ್ ಗೂಗಲ್ ಆಡ್ಸೆನ್ಸ್ ದ ಪಿನ್ ಬೈದುಂಡು ತೋಜವೆ ತುಲೆ ಒಂದು ಗೂಗಲ್ ಆಡ್ಸೆನ್ಸ್ ದ ಪಿನ್ ತುಲೆ ಒಂದುಂಡತೆ ಒಂದು ತಿಕ್ಕೋಡೊಂದು ಮಾತ ಪ್ರತಿಯೊಂದು ಯೂಟ್ಯೂಬರ್ಸ್ನ ಕುಲ್ಲ ಯೂಟ್ಯೂಬ್ ಚಾನಲ್ ಮಲ್ಪುನಾಗ ವಿಡಿಯೋಸ್ ಮಲ್ತೊಂದುಪ್ಪುನಾಗ ಆಕಲ ಮಾತೆನೆಲ್ಲ ಡ್ರೀಮ್ ಆದು ಅಂಚೆನೆ ಯಾನ್ ಮಸ್ತ್ ಜನ ಯೂಟ್ಯೂಬ್ ವಿಡಿಯೋಸ್ ಮಲ್ಪುನ ತೂದಿತ್ತೆ ಒಂದು ಈ ಗೂಗಲ್ ಪಿನ್ ಬತ್ತದು ಅಕಲು ವಿಡಿಯೋ ಮಂತು ಪಾದಿತ್ತೀರ ಅಂಚೆ ಯಾನ್ ಏನೊಂದಿತ್ತೆ ಎಂಕ್ ಏಪ ಈ ಒಂದು ಗೂಗಲ್ ಆಡ್ಸೆನ್ಸ್ ದ ಪಿನ್ ಬರ್ಪುಂಡು ಬಂದು ಮಸ್ತ್ ವೆಯ್ಟ್ ಮಾಡ್ಕೊಂಡಿತ್ತೆ ಅಂಡ್ ಅವು ಮಸ್ತ್ ಬೇಗನೆ ಬತ್ತಂಡು ಅವು ನಿಕಲ ಮಾತೆನೆಲ್ಲ ಆಶೀರ್ವಾದಡು ಹೆಂಕ್ ಮಸ್ತ್ ಬೇಗನೆ ಬತ್ತಂಡು ಅಂಚ ಕೆಲವರಿಗೆ ಗೊತ್ತುಪ್ಪು ಒಂದು ಗೂಗಲ್ ಆಡ್ಸೆನ್ಸ್ ಪಿನ್ ಪಂಡ ದಾದ ಪಂದು ಕೆಲವರಿಗೆ ಗೊತ್ತಿಪ್ಪಂದು ಯೂಟ್ಯೂಬರ್ಸ್ನ ಪೇಪರ್ ಗೊತ್ತುಪ್ಪುಡು ಅಂಚ ಒಂದು ಕಾಸು ಬತ್ತನೆ ಅಂದು ಮಸ್ತ್ ಜನಕ್ಕೆ ಏನೊಂದು ಇತ್ತೀರು ಎಂಕ್ ಕಮೆಂಟೆಡ್ ಅತ್ತೆ ಎನ್ನ ಪರಿಚಯದಕ್ಕೂ ಪೂರ ಕೇನೊಂದು ಇತ್ತೀರು ಅಕ್ಲೆಲ್ಲ ಖುಷಿ ಎಂಕ್ ಕಾಸು ಬತ್ತಂಡ ಬಂದು ಕೇನೊಂದು ಇತ್ತೀರು ಅಂಚ ಎಂಕ್ ಕಾಸು ಬರೋಡಂಡ ಮೇಯ್ನ್ ಅದು ಒಂದು ಬರೋಡು ಒಂದು ಬತ್ತು ಜಿಡ ಕಾಸು ಬರ್ಪುಜಿ ಗೊತ್ತಾಣತಿ ಮೇಯ್ನ್ ಅದು ಈ ಗೂಗಲ್ ಆಡ್ಸೆನ್ಸ್ ದ ಬರೋಡು ಫೈನಲಿ ಎಂಕ್ ಇನಿ ಎನ್ನ ಕೈಟೀನಿ ಗೂಗಲ್ ಆಡ್ಸೆನ್ಸ್ ದ ಪಿನ್ ಬರ್ತನೆ ಅನಿ ಎಂಕ್ ಏತು ಖುಷಿ ಅವನುಂಡು ಅವೆ ನಿಕ್ನೊಟ್ಟಿಗೂ ಎಂಕ್ ಎಂಚ ಶೇರ್ ಮಲ್ಪೊಡು ಪಂದು ಗೊತ್ತಾವಂದಿಜ್ಜಿ ಮಸ್ತ್ ಖುಷಿ ಟುಲ್ಲೆ ಬಂಗ ಬತ್ತದ ಓವೆನಾಡಲ್ಲ ನಮ್ಮ ಶ್ರದ್ಧೆದಿ ಇದು ಮಲ್ತುಂಡ ಖಂಡಿತ ಈಗ ಪ್ರತಿಫಲ ತಿಕ್ಕುಂಡು ಪನ್ಪಿನೇಕ್ ಒಂದೊಂಜಿ ಎಲ್ಲಿಯ ಉದಾಹರಣೆ ಪಂದು ಪನೋಲಿ ಅಂಚ ಒಂದು ಎನರ್ಟ್ ಬತ್ತಂಡು ಪಂದು ಯಾನ್ ಖಂಡಿತ ಪನ್ಪುಜಿ ಯಾನೇ ಪೂರೈಕ್ಲ ಕಾರಣ ಒಂದು ಖಂಡಿತ ಪನ್ಪುಜಿ ಯಾನ್ ಬಂಗ ಬೈದೆ ಇಜ್ಜಿ ಪನ್ಪುಜಿ ದಯಪಂಡ ಎನರ್ದಾಯಿನಾತಿ ಎಡ್ಡೆ ರೀತಿಡ್ ವಿಡಿಯೋಸ್ ಮಂತದೆ ನಿಕ್ಲೆಗ್ ನನಲ ನಿಕ್ಲೆಗ್ ಎಡ್ಡೆ ಕಂಟೆಂಟ್ ಕೊರೋಡು ಪಂದು ಯಾನ್ ಮಸ್ತ್ ಏನೊಂದುಲ್ಲ ಅಂಚೆನೆ ಮಲ್ಪಯಾನ ಖಂಡಿತ ಒಂದೊಂಜಿ ಎನ್ನ ಫಸ್ಟ್ ಸ್ಟೆಪ್ ಒಂದು ಪನ್ಪಯಾನ ಯೂಟ್ಯೂಬ್ ಡೇನ ಜರ್ನಿನು ಫಸ್ಟ್ ಸ್ಟೆಪ್ ಇದು ಫಸ್ಟ್ ದ ಹೆಜ್ಜೆ ಒಂದು ಪನ್ಪಯಾನ ಸ್ಟಾರ್ಟ್ ಮಲ್ಪರೆಗ್ ಅಂಚ ಒಂದು ಎಂಕ್ ತಿಕ್ಕೆರೆ ಮೇಯ್ನ್ ಆದ ಕಾರಣ ಎನ್ನ ಯಾನ್ ನಂಬಿ ನಂಚಿತ್ತಿನ ಅಪ್ಪೆ ಉಳ್ಳಾಲ್ದಿ ಅಂಚನೆ ಯಾನ್ ಏಪಲ ನಮ್ಮೊಂದು ಬೈದಿ ನಂಚಿತ್ತಿನ ಎನ್ನ ದೈವ ದೇವಿರು ಅಂಚನೆ ಎನ್ನ ಹಿರಿಯ ಕುಲು ಎನ್ನ ಅಮ್ಮ ವಿಡಿಯೋಸ್ ಪೂರ ಬರ್ಪಿನ್ ಮಸ್ತ್ ಕಮ್ಮಿ ಅಂಡ್ ಅರೆಗ್ ಮಸ್ತ್ ಖುಷಿ ಉಂಡು ಯಾನಿ ಒಂಜಿ ಯೂಟ್ಯೂಬ್ ವಿಡಿಯೋಸ್ ಪೂರ ಮಲ್ತೊಂದುಲೆತೆ ಅವರೆಗ್ ಮಸ್ತ್ ಖುಷಿ ಉಂಡು ಆರ್ ವಿಡಿಯೋಸ್ ಅವಡ್ ಇಂಚಲ ಫೋಟೋ ದೆಪ್ಪುನ ಪೂರ ಬರ್ಪಿನ್ ಕಮ್ಮಿ ಆರ್ ಅಂಡ ಎಂಕ್ ಪನ್ಪೇರು ಸಜೆಷನ್ ಕೊರ್ಪೇರು ಇಂಚ ಮಲ್ಪು ವಿಡಿಯೋ ಅಂಚ ಮಲ್ಪು ಪೂರ ಪಂದು ಬುಡ್ಲೆತಿತ್ತು ಪಂದು ಮಸ್ತ್ ಸಜೆಷನ್ ಕೊರ್ಪೇರು ಪತ್ರೊಡೆ ವಿಡಿಯೋ ಮಲ್ಪು ಅತ್ತಂಡ ಮೊಳಂಚು ಉದುರಿ ಬೇರ್ದ ಗಂಜಿ ಮಂತಿತ್ತೆ ಏರ್ಲ ತೂದಿತ್ತು ಜಡ ಅವು ವಿಡಿಯೋನವರ ತೂಲೆ ಮಸ್ತ್ ಎಡ್ಡೆ ಇನ್ಫಾರ್ಮೇಟಿವ್ ವಿಡಿಯೋ ಪಂಡ ತಪ್ಪ ಒಂದು ಅಂಚ ಅವು ಪೂರ ವಿಡಿಯೋ ಮಲ್ಪರೆ ಇಂಕ ಅಮ್ಮನೆ ಪಂತೀನಿ ಬಕ್ಕ ಕೇನುವ್ರೆ ಎನ್ನ ಅಮ್ಮ ಅವಡು ಎನ್ನ ಮಾಮಿ ಪೂರ ಇಂಕ ಕೇನುವಿರು ಏತು ವ್ಯೂಸ್ ಆಂಡ್ ಏತು ಸಬ್ಸ್ಕ್ರೈಬರ್ ಆಂಡ್ ವಿಡಿಯೋಸ್ ಪಾಡ್ಯ ಪಂಡ ಯಾವು ಗಡಿ ಗಡಿ ಕೇನೊಂದು ಉಪ್ಪಿರು ಏತು ವಿಡಿಯೋಸ್ ಆಂಡ್ ಏತು ವ್ಯೂಸ್ ಆಂಡ್ ಪೂರ ಕೇನೊಂದು ಉಪ್ಪಿರು ಅಕ್ಲೆಲ್ಲ ಖುಷಿ ಆಪುನ ಅಂಚ ಪೂರ ಪನ್ನಾಗ ಅಂಚ ಅಂಚನೆ ಎನ್ನ ಮಾಮೂಲ ನಿಕುಲು ವಿಡಿಯೋ ತೂದುಪ್ಪರು ಆರ್ಲ ಇಂಕ ಮಸ್ತ್ ಸಪೋರ್ಟ್ ಮಲ್ಪುರು ವಿಡಿಯೋಸ್ ಪೂರ ಮಲ್ಪರೆ ಬಲೆ ಈರ್ಲ ಬಲೆ ವಿಡಿಯೋ ಪೂರ ಪಂಡ ಮಸ್ತ್ ಖುಷಿ ಇಟ್ಟು ಬರ್ಪೇರು ಬರ್ಪುಜಿ ಪೂರ ಪಂದು ಪನ್ಪುಜಿರು ಅಂಚೆ ಇಂಕ ಖುಷಿ ಆಪುಂಡು ಎನ್ನ 3 ವರ್ಷದ ಬಾಲೆ ಇಡ್ದು ಮಲ್ಲ ಮಂತದ ತಾಂಕಿನ ಎನ್ನ ಮಾಮಿ ಅವಡು ಮಾಮಿ ಪಂಡ ಎನ್ನ ಪೊಪ್ಪನ ಅಕ್ಕ ಎನ್ನ ಆರೆ ಸಾಂಕದಿನಿ ಅಂಚ ಅಂಚೆನೆ ಯಾನು ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ಪು ಪಂದು ಪನ್ನಗೆ ನಾ ಪೊಪ್ಪ ಪಣೋದಿತ್ತೇರು ಮಲ್ಪು ಮಗ ಮಲ್ಪು ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ಪುದು ಅದನ್ನ ಮಲ್ಪು ಪಂದು ಅಂಚೆ ಯಾನು ಮಲ್ತೇನು ಫೈನಲ್ ಯೂಟ್ಯೂಬ್ ಸ್ಟಾರ್ಟ್ ಮಂತದ್ದು ಒಂಜಿ ವಿಡಿಯೋ ಮಂತು ಪೊಪ್ಪ ಕಡಪುನಾಗ ಪೊಪ್ಪಗೆ ಮಸ್ತ್ ಖುಷಿ ಆಯ್ತು ಪೊಪ್ಪಗೆ ಏತ್ ಖಾಲಿ ಒಂಜಿ ವಿಡಿಯೋ ಮಂತು ಪಾದಿನಿ ಪೊಪ್ಪಗೆ ಫುಲ್ ಪ್ರೌಡ್ ಫೀಲ್ ಆತು ನಾನಿ ಅಂಚ ಇಂಕ ಆತೆ ಇಂಕ ನಮ್ಮದು ನಮ್ಮ ಪೊಪ್ಪಮ್ಮಗೊಂಜಿ ನಮ್ಮನ್ನು ತಾಂಕ್ ದಿನಕ್ಲಿಗೆ ನಮ್ಮ ಫ್ಯಾಮಿಲಿಗೆ ಒಂಜಿ ಪ್ರೌಡ್ ಫೀಲ್ ಆಂಡ ಎಂಕ ಅವೇ ಮಸ್ತ್ ಖುಷಿ ಅಂಚ ಪಂದು ಯಾನೊಂಜಿ ಮಲ್ಲ ಸಾಧನೆ ಮಲ್ದೆ ಪಂದು ಪನ್ಪಿನತ್ ಇಂಕ ಅವು ಮಸ್ತ್ ಖುಷಿ ಉಂಡು ಅಂಚ ಅಂಚೆನೆ ಎನ್ನ ಊರುಡ್ಲ ಇಂಕ ಮಸ್ತ್ ಜನ ಸಪೋರ್ಟ್ ಮಲ್ಪುರಿ ಯಾನು ಒಲ್ಪಲ ಪೋನಾಗ ಪನ್ಪೆರಿ ಎಡ್ಡೆ ಆಪುಂಡು ವಿಡಿಯೋಸ್ ಪೂರ ಅಂಚೆನೆ ಮಲ್ಪುಲೆ ಎಡ್ಡೆ ಆಪುಂಡು ಪಂದು ಅವು ಇಂಕ ಒಂಜಿ ಎಲ್ಲೆಲ್ಲಿಯ ನಮಕೊಂಜಿ ಕಮೆಂಟ್ ಪನ್ಪೆರತ್ತೆ ಅಂಚ ಅವು ಮಸ್ತ್ ಖುಷಿ ಆಪುಂಡು ನಮಕೊಂಜಿ ಮಸ್ತ್ ಪ್ರೌಡ್ ಫೀಲ್ ಆಪುಂಡು ನನಲ ಒಂಜಿ ದಾದಂಡಲ ಎಡ್ಡೆ ರೀತಿಡು ದಾದಂಡಲ ವಿಡಿಯೋಸ್ ಮಲ್ಪುಗ ಪಂದು ಅವು ಒಂಜಿ ಎಲ್ಲಿ ಇನ್ಸ್ಪಿರೇಷನ್ ಪಂದು ಪನೋಲಿ ಅಂಚ ಬೊಕ ಎನ್ನ ಮೆಗ್ಗೆನ ಕುಲು ಎಂಕ್ ಮಸ್ತ್ ಸಪೋರ್ಟ್ ಮಂತಿದೇರು ಎನ್ನ ಮೆಗ್ಗೆ ಅವಡು ಎನ್ನ ಮಾಮುನ ಜೋಕುಲು ಎನ್ನ ಮೆಗ್ಗೆನ ಕುಲು ಯಾನು ಒರಿಯರೇನು ಬೇತೆ ಬೇತೆ ರೀತಿ ಪನ್ಪುಜಿ ಅಂಚೆ ಎನ್ನ ದೊಡಮನ ಮಗೆ ಆಯನ ಪಲಯಿ ಅಂಚ ಅಕುಲ್ ಪೂರೆಲ್ಲ ಎಂಕ್ ಮಸ್ತ್ ಸಪೋರ್ಟ್ ಮನ್ಪಿರು ಎನ್ನ ವಿಡಿಯೋಸ್ ಮಾತಿರ್ಲ ಅಕ್ಲ ಪರಿಚಯದಕ್ಲೆ ಶೇರ್ ಮಂತದ್ದು ವಿಡಿಯೋಸ್ ತೂಲೆ ಪಂದು ಪನ್ಪಿರು ಅಂಚೆನೆ ಒಂಜಿ ಮೇಯ್ನ್ ಆದ ಪನೋಡು ಪಂದಾಂಡ ಪ್ರತಿಯೊಂಜಿ ವ್ಯಕ್ತಿನ ಯಶಸ್ಸದ ಪಿರವುಡು ಒಂಜಿ ಪೊನ್ನು ಉಪ್ಪುವಲೊಂದು ಪನ್ಪೇರು ಅಂಚೆನೆ ಯಾನಿನಿ ಒಂಜಿ ದಾದಂಡಲ ಸಾಧನೆ ಒಂಜಿ ಎಲ್ಲಿಯ ರೀತಿ ದಾದಂಡಲ ಸಾಧನೆ ಪಂದು ಪನ್ಪುಜಿ ಒಂಜಿ ದಾದಂಡಲ ಎಲ್ಲಿಯ ರೀತಿ ಒಂಜಿ ದಾದಂಡಲ ಅಚೀವ್ ಪೂರ ಮಲ್ತಿತ್ತಳ ಐ ಖಂಡಿತವಲ್ಲ ಎನ್ನ ಕಂಡನಿ ಕಾರಣ ಎನ್ನ ಹಸ್ಬೆಂಡ್ ಆರೆ ಕಾರಣ
ಎಂಕೊಂಜಿ ಮಸ್ತ್ ಆಸೆ ಇತ್ತಂಡೆ ಯೂಟ್ಯೂಬ್ ಚಾನಲ್ ಮಲ್ಪೋಡು ಪಂದು ಅವು ಏತ್ ಆಸೆ ಇತ್ತಂಡು ಬಂದು ಎಂಕ್ ಪಂಡ್ರೆಗೆ ಸಾಧ್ಯ ಇಂಕ ಅವು ಇತ್ತೆತ್ತೆ ಎಂಕ್ ಮಸ್ತ್ ಟೈಮ್ ದಿಂಚಿ ಯೂಟ್ಯೂಬ್ ಚಾನಲ್ ಮಲ್ಪೋಡು ಇಂಕ್ ಎಂಕ್ಲೊಂಜಿ ದಾದಂಡಲ ಸಾಧನೆ ಮಲ್ಪೋಡು ಪನ್ಪಿನಂಚಿತ್ತಿನ ಮಸ್ತ್ ಆಸೆ ಇತ್ತಂಡು ನೆಕ್ ಎಂಕ್ ಬ್ಯಾಕ್ಗ್ರೌಂಡ್ ಅದು ಇಂಕ್ ಸಪೋರ್ಟ್ ಅದು ಅಂತೀನಿ ಎನ್ನ ಹಸ್ಬೆಂಡ್ ಅಂಚಾರು ವೀಡಿಯೋಗೆ ಬರ್ಪುಜೀರು ಅಣ್ಣ ಇಂಕ ಏಪಲ ಪಂಡ್ರೆ ಆಪುಜಿ ಇಂಕ ಆತು ಸಪೋರ್ಟ್ ಮಲ್ಪುರು ಬೇಲೆ ದಲ್ಪಲ ಪೂರ ಅಂಚಿನ ನನ್ನ ಫ್ರೆಂಡ್ಸ್ ನಕ್ಲೆಗ್ ಪೂರ ಶೇರ್ ಮಂತದ್ದು ವೀಡಿಯೋಸ್ ಪೂರ ತೂಲೆ ಬಂದು ಸಬ್ಸ್ಕ್ರೈಬ್ ಪೂರ ಮಲ್ಪ ಒಂದು ಉಪ್ಪಿರು ಅಂಚ ಇಂಕ ಆನ ಫ್ರೆಂಡ್ಸ್ನ ಕುಲ್ಲೆ ಜಾಸ್ತಿ ಇಂಕ ಆನ ಫ್ರೆಂಡ್ಸ್ನ ಕುಲ್ಲೆ ಕಮೆಂಟ್ ಮಾಡುವಿರು ಪೂರ ವೀಡಿಯೋಗಳ ಇದ ಮುಟ್ಟಲ್ಲ ಸ್ಟಾರ್ಟಿಂಗ್ ಇದ್ದ ಮುಟ್ಟಲ್ಲ ಎನ್ನ ಪ್ರತಿಯೊಂದು ವೀಡಿಯೋಗೂ ಕಮೆಂಟ್ಸ್ ಪಾದಿನ ಕುಲಿರ ಆನ ಫ್ರೆಂಡ್ಸ್ನ ಕುಲು ಮಸ್ತ್ ಖುಷಿ ಆಪು ನಿಕ್ಕೆಲ್ಲ ಕಮೆಂಟ್ಸ್ ನಾನು ಖಂಡಿತ ಓದ್ವೆ ಮಾತೇನ ಕಮೆಂಟ್ಸನ್ನ ನಾನು ಓದ್ವಿನಿ ಇದ ಮುಟ್ಟಲ್ಲ ಎಂಕ್ ನೆನಪಿತ್ತಿನ ಪ್ರಕಾರ ನಾನು ಏರ್ನ ಕಮೆಂಟ್ಸ್ಗಳ ರಿಪ್ಲೈ ಮಲ್ಪಂದೆ ಕುಲ್ದುಚಿ ದೇಪಂಡ ಅಕುಲು ಏರ್ಲ ಅವಡ್ ಮಾತೆಲ್ಲ ಒಂಜಿ ಆತು ಪ್ರೀತಿಡಿ ಎಂಕೊಂಜಿ ಕಮೆಂಟ್ ಮನ್ಪುರತಿ ಅಂಚ ಐಕ್ ರಿಪ್ಲೈ ಮಂತುಜಿಡ ಎಂಚಾತಿ ನಾನು ಖಂಡಿತ ಎಂಕ್ ನಿಕ್ಕೆಲ್ಲ ಕಮೆಂಟ್ಸ್ ಓದುನ್ ಪಂಡ ಮಸ್ತ್ ಇಷ್ಟ ಅಂಚ ಬೊಕ್ಕ ಎನ್ನ ಹಸ್ಬೆಂಡ್ನ ಫ್ರೆಂಡ್ ಉಲ್ಲಿ ಸಂದೇಶ್ ಅನ್ನ ಪಂದು ಸಂದೇಶ್ ಬೇಲು ನಿಕ್ಲೆ ಮಾತೆಲ್ಲ ಗೊತ್ತು ಆರ್ ಮಸ್ತ್ ಫೇಮಸ್ ಅತ್ತೆ ಅಂಚ ಆರ್ಲ ಎಂಕ್ ಎಡ್ಡೆ ರೀತಿಡು ಪೂರ ಒಂಜಿ ಕಮೆಂಟ್ಸ್ ಮಂತದ್ದು ಎಂಕ್ ಇನ್ಸ್ಪೈರ್ ಮಂತೊಂದು ಇತ್ತಿರು ಅಂಚ ಅರೆಗ್ಲ ಮಸ್ತ್ ಥ್ಯಾಂಕ್ಸ್ ಪನ್ನೊಂದುಲ್ಲೆ ಅಂಚೆನೆ ದೊಂಪ ಗೈಸ್ ಬೈಕಂಪಾಡಿ ಪಂದೊಂಜಿ ಚಾನಲ್ ಉಂಟು ಆರ್ಲ ಎನ್ನ ಹಸ್ಬೆಂಡ್ನ ಫ್ರೆಂಡ್ ಅಕ್ಕನಲ್ಲ ಯೂಟ್ಯೂಬ್ ಚಾನಲ್ ಉಂಟು ಆರ್ಲ ಎಂಕ್ಲಿಗೆ ಸ್ಟಾರ್ಟಿಂಗ್ ದಿಂಚಿ ಎಂಕ್ ಫಸ್ಟ್ ದಾಲ ಗೊತ್ತಿತ್ತು ಎಂಕಾರು ಕೆಲವೊಂಜಿ ಟಿಪ್ಸ್ ಕೊಡ್ದು ಮಸ್ತ್ ಹೆಲ್ಪ್ ಮಂತದ್ದು ಎಂಕ್ಲಿಗೆ ಸಪೋರ್ಟ್ ಮಂತದಿರು ಅಂಚ ಅರೆಗ್ಲ ಮಸ್ತ್ ಥ್ಯಾಂಕ್ ಯು ಬೊಕ್ಕ ಸೂರಜ್ ಅನ್ನ ಪಂದುಲೇರು ಹಸ್ಬೆಂಡ್ನ ಫ್ರೆಂಡ್ ಆರ್ಲ ಇಂಕ ಮಸ್ತ್ ಸಪೋರ್ಟ್ ಮನ್ಪುರು ಆರ್ಲ ಮಾತೆರಿಗ್ಲ ಶೇರ್ ಮನ್ಪುರು ಆರ್ಲ ಸ್ಟೇಟಸ್ ಪೂರ ಪಾಡುವರು ಇಂಕ್ ಅಂಚ ಖುಷಿ ಆಪುಡು ಇಂಚ ನಮ್ಮನ್ಲ ಅಕ್ಕಲನೆ ಫ್ಯಾಮಿಲಿ ಅಕ್ಕಲನೆ ಅಕ್ಕ ಮೆಗ್ದಿ ಪಂದು ಎನ್ನದು ಮಲ್ಪುರತೆ ಸಪೋರ್ಟ್ ಅವು ಮಸ್ತ್ ಖುಷಿ ಆಪುಂಡು ಅಂಚೆನೆ ಯಾನು ಪನೋಡ ಅಂಡ ಎನ್ನ ಹಸ್ಬೆಂಡ್ನ ಬ್ರದರ್ ಇಂಕಲ ಬ್ರದರ್ ಯಾರು ಆರ್ಲ ಅಂಚೆನೆ ಆರ್ನ ಎನ್ಕ್ ಎನ್ನ ಮಾತ ವೀಡಿಯೋಸ್ಗಳು ಒಂಜಿ ಕಮೆಂಟ್ ಮನ್ಪುರು ಎಂಕ್ ಪನ್ಪೇರು ಇಂಚ ಮಲ್ಪುಲೆ ವೀಡಿಯೋಸ್ ಅಂಚ ಪೂರ ಪನ್ಪೇರು ಒಂಜಿ ಮೀಂದ ಮನ್ಪುಲೆ ಅತನ ಡಿಫ್ರೆಂಟ್ ಆದ ಇಂಚ ಮನ್ಪುಲೆ ಪಂದು ಕೆಲವೊಂಜಿ ಟಿಪ್ಸ್ ಕೊರ್ಪೇರು ಆರ್ಲ ಅಂಚ ಆರ್ಲ ಏಪಲ ಇದ ಮುಟ್ಟಲ ಎನ್ನ ಪೂರ ವೀಡಿಯೋಸ್ನ ಶೇರ್ ಮಂತೊಂದು ಉಪ್ಪಿರು ಅಂಚ ಎಂಕ್ ಖುಷಿ ಆಪುಂಡು ಅವು ಪೂರ ನಿಕ್ಲ ಸಪೋರ್ಟ್ ಇತ್ತಿನೆಟ್ಟು ಯಾನು ಈತ ಮುಟ್ಟ ಬತ್ತೆ ಪಂಡ್ರೆ ಇಂಕ್ ಮಸ್ತ್ ಖುಷಿ ಆವೊಂದುಂಡು ಫ್ಯಾಮಿಲಿ ಮಸ್ತ್ ಜನ ವೀಡಿಯೋಸ್ ತೂಪೇರು ಇಂಕ್ ಸಪೋರ್ಟ್ ಮಲ್ಪುರು ತಿಕ್ಕನಾಗ ಒಲ್ಪಲ ಅಂಚೆ ಎನ್ನ ಮಾಮಿಲ ತೂಪೇರು ಮಾಮಿ ಪಂಡ ಎನ್ನ ಹಸ್ಬೆಂಡ್ನ ಅಮ್ಮ ಅಂಚ ಆರ್ಲ ವೀಡಿಯೋಸ್ ತೂಪೇರು ಪ್ರತಿಯೊಂದು ವೀಡಿಯೋಸ್ ತೂದು ಪನ್ಪೇರು ಎಡ್ಡೆ ಆತನ ವೀಡಿಯೋಸ್ ಪೂರ ಪಂದು ಪನ್ಪೇರು ಇಂಕ್ ಖುಷಿ ಆಪುಂಡು ಇಂಕ್ ಇಂಚ ಪೂರ ಎಡ್ಡೆ ರೀತಿ ಇಂಕ್ ಸಪೋರ್ಟ್ ಮಂತದ್ದು ಪನ್ನಂಗೆ ಇಂಕ ಮಸ್ತ್ ಖುಷಿ ಆಪುಂಡು ನಿಕ್ಕೆಲ್ಲ ಮಾತೆನಲ್ಲ ಆಶೀರ್ವಾದ ಇಂಕ್ ಇಂಚನೆ ಎಪ್ಪಡು ಪಂದು ಕೇಳಿಯಾನು ಅಂಚೆನೆ ಎನ್ನ ದೊಡಪಾವಡು ದೊಡಮಾವಡು ಅಂಚೆನೆ ಎನ್ನ ಮಾಮುನಕುಲು ಮಾಮಿನಕುಲು ಮಸ್ತ್ ಜನ ಉಳ್ಳೇರು ಎಂಕಲ ಮಸ್ತ್ ಮಲ್ಲ ಫ್ಯಾಮಿಲಿ ಅಂಚ ಮಕ್ಕಳ ಮಾತೆನಲ್ಲ ಎಂಕ್ ಆಶೀರ್ವಾದ ಉಂಡು ಅಕಲ ಮಾತೆನಲ್ಲ ಎಂಕ್ ಸಪೋರ್ಟ್ ಉಂಡು ಯಾನಿ ನೀ ಒಂಜಿ ದಾದನೆಲ್ಲ ಒಂಜಿ ಅಟಿಲ್ ಮಲ್ಪ ಪಂದೆ ಒಂಜಿ ಇತ್ತುಂಡ ಐಕ್ ಮೇಯ್ನ್ ಆದ ಕಾರಣ ಎನ್ನ ದೊಡ್ಡ ಎಂಕ್ ದೊಡ್ಡ ಗೊತ್ತಿಜಿ ಯೂಟ್ಯೂಬ್ ಪಂಡೆ ದಾದ ಪಂದು ಆಂಡರೆ ಗೊತ್ತುಂಡು ಮೊಬೈಲ್ ಅಟಿಲ್ದ ಪೂರ ಬರ್ಪುಂಡು ಪಂದು ಅಂಚ ದೊಡ್ಡಾಗ ಪಂದಿತ್ತೇನೆ ನಾನು ಇಂಚ ಅಟಿಲ್ದ ಪೂರ ವೀಡಿಯೋ ಮಂತ್ ಪಾಡೊಂದುಲ್ಲ ಮಸ್ತ್ ಜನ ತೂವೊಂದುಲ್ಲಿರು ಪೂರ ಪಂದು ಐಕ್ ದೊಡ್ಡ ಖುಷಿ ಆವೊಂದಿತ್ತು ಅರೆಗೆ ಅಂದಾಜ್ ಹಾಪುಂಡು ದಾದಂದು ಪೂರ ಗೊತ್ತಿತ್ತು ಜಿಡ ಅರೆಗೆ ಮಸ್ತ್ ಅಂದಾಜ್ ಹಾಪುಂಡು ಅಂಚ ಖುಷಿ ಆಪುಂಡು ಅರೆಗ್ಲ ಎನ್ನ ದೊಡ್ಡ ಮಸ್ತ್ ಅಟಿಲಿಡ್ ಪೂರ ಮಸ್ತ್ ಹುಷಾರಾರು ಮಸ್ತ್ ಪುದರ್ ಪೋಯಿನಂಚಿತ್ತಿನ ಎನ್ನ ಅಟಿಲ್ಡು ಒಂಜಿ ಮಸ್ತ್ ಪುದರ್ ಪೋಯಿನಂಚಿತ್ತಿನ ವ್ಯಕ್ತಿ ಎನ್ನ ದೊಡ್ಡ ಅಂಚ ಎಂಕ್ ಮಸ್ತ್ ಖುಷಿ ಉಂಡು ಯಾನಾರ್ನ ಪುಲ್ಲಿ ಪಂದು ಪನೆರೆಗ್ ಅಂಚ ಅಂಚೆನೆ ಎನ್ನ ಫ್ರೆಂಡ್ಸ್ನ ಕುಲ್ಲ ಎಂಕ್ ಮಸ್ತ್ ಸಪೋರ್ಟ್ ಮನ್ಪುರು ಎನ್ನ ವೀಡಿಯೋಸ್ ಪೂರ ತೂಪೇರು ಮಲ್ಪುಲ ಎಡ್ಡೆ ಆಪುಂಡು ಎನ್ನ ವೀಡಿಯೋಸ್ ಪೂರ ಇಂಚೆನೆ ಮಲ್ತೊಂದು ಪಂದು ಎಂಕ್ ಮಸ್ತ್ ಜನ ಎನ್ನ ಫ್ರೆಂಡ್ಸ್ನ ಕುಲು ಎನ್ನ ಕ್ಲಾಸ್ಮೇಟ್ನ ಪೂರ ಎಂಕ್ ಮಸ್ತ್ ಸಪೋರ್ಟ್ ಮನ್ಪುರು ಇತ್ತೆ ಯಾನು ಏತ್ಲ ಯಾನಿತ್ತೆ ಏತೆ ಎಡ್ಡೆ ರೀತಿದ ವೀಡಿಯೋಸ್ ಮಲ್ಪಡಿ ಏತೆ ಎಡ್ಡೆ ರೀತಿಯ ಕಂಟೆಂಟ್ ಮಂತದ್ದು ಏತ್ಲ ಭಂಗ ಬರ್ತದೆ ಯಾನು ವೀಡಿಯೋ ಮನ್ಪಡಿ ಎಂಕ್ ಫ್ಯಾಮಿಲಿ ಪೂರ ಮಸ್ತ್ ಸಪೋರ್ಟ್ ಮಲ್ತುಂಡಲ್ಲ ನೆಕ್ ಮೇಯ್ನ್ ಆದ ಕಾರಣ ನಿಕುಲ್ ಮಾತೆರ್ಲ ನಿಕ್ಲೆಗೆ ಆನೆ ಮೇಯ್ನ್ ಅದು ಯಾನು ನಿಕ್ಲೆ ಮಾತ್ರ ಥ್ಯಾಂಕ್ ಯು ಪಂದು ಪಂಡ್ರೆ ನಿಜವಲ್ಲ ಹಾರ್ಟ್ಲಿ ಅಂತ ಥ್ಯಾಂಕ್ ಯು ಪಂಡ್ರೆ ದಯಪಂಡ ಐತೆ ಫ್ಯಾಮಿಲಿ ಮಾತ್ರ ಇಂಕ ಸಪೋರ್ಟ್ ಮಂತಂಡೆ ಯಾನು ಈತ ಬರ್ಪುಜಿ ಗೊತ್ತಾಡೈತೆ ಫ್ಯಾಮಿಲಿದ ಸಪೋರ್ಟ್ ದೊಡ್ಡಗು ನಿಕ್ಲ ಮಾತೇನೆಲ್ಲ ಸಪೋರ್ಟ್ ಆವಡು ನಿಕ್ಲ ಮಾತೇನೆಲ್ಲ ಆಶೀರ್ವಾದ ಆವಡು ಮೋಕೆ ಆವಡು ಇಂಕ ಏಪಲ ಬೋಡು ಮೇಯ್ನ್ ಆದ ನಿಕುಲ್ ಕಾರಣ ಮೇಯ್ನ್ ಆದ ಇನಿ ಎನ್ನ ಕೈಕ್ ಈ ಗೂಗಲ್ ಆಡ್ಸೆನ್ಸ್ ಬರ್ರೆ ಪಿನ್ ನಿಕುಲ್ ಖಂಡಿತವಾದ್ಲ ಕಾರಣ ನಿಕ್ಲೆ ಮಾತೆರೆಗ್ಲ ಹಾರ್ಟ್ಲಿ ಮಸ್ತ್ ಥ್ಯಾಂಕ್ ಯು ಪನ್ನೊಂದುಲ್ಲೆ ಎನ್ನ ಮಾತ ಸಬ್ಸ್ಕ್ರೈಬರ್ಸ್ಗಳ ಥ್ಯಾಂಕ್ ಯು ಸೋ ಮಚ್ ಮಾತ ಕಡೆ ಎನ್ನ ವೀಡಿಯೋಸ್ ತೂಪೇರು ಕಮೆಂಟ್ಸ್ ಮನ್ಪುರು ಎಂಕ್ ಮಸ್ತ್ ಖುಷಿ ಆಪು ನಿಕಲ ಕಮೆಂಟ್ಸ್ ಪೂರ ತೂನಾಗ ಅಂಚ ಎನ್ನ ಇನಿ ಒಂಜಿ ದಾದನಲ್ಲಿ ಇನಿ ಖುಷಿ ಟುಲ್ಲೆ ದಾದನ ಒಂಜಿ ಮಲ್ದೆ ಪಂದೊಂಜಿ ಎಲ್ಲಿಯ ಪ್ರೌಡ್ ಫೀಲ್ ಇತ್ತುಂಡ ಖಂಡಿತವಾದ್ಲ ನಿಕ್ ಮೇಯ್ನ್ ಆದ ಕಾರಣ ಖಂಡಿತ ನಿಕುಲೆ ಮೇಯ್ನ್ ಆದ ಕಾರಣ ಎನ್ನ ಸಬ್ಸ್ಕ್ರೈಬರ್ಸ್ ನಿಖಿಲ್ನ ಎಡ್ಡೆ ಮೋಕೆದ ಕಮೆಂಟ್ಸ್ ಉಂಡತಿ ಅವು ಎಂಕ್ ನನಲ ಒಂಜಿ ಎಡ್ಡೆ ವೀಡಿಯೋಸ್ ಮಲ್ಪು ಈ ಮನ್ಪಂದ ಕುಲ್ಲೊಡ್ಚಿ ಎಡ್ಡೆ ವೀಡಿಯೋಸ್ ಮಲ್ಪು ಪಂದ ಎಂಕ್ ಒಂಜಿ ಇನ್ಸ್ಪಿರೇಷನ್ ಮಂತಿಲಕ ಫೀಲ್ ಆಪುಂಡು ಇನಿ ಯಾನು ಒಂಜಿ ದಾದಂಡಲ ಒಂಜಿ ಪಾತ್ರೆ ಒಂಜಿ ಚೂರಾಣಲ ಎಂಕ್ ಗೊತ್ತುಂಡು ಒಂಜಿ ಪಾತ್ರೆ ನಂಚಿನ ಸ್ಕಿಲ್ ಎಂಡ ಒಂಜಿ ಎಲ್ಲಿಯ ಮಟ್ಟದಾಣಲ ಎಂಕ್ ಇತ್ತುಂಡು ಬಂದ ಆಂಡ ನೆಕ್ ಮೇಯ್ನ್ ಆದ ಎಂಕ್ ಕಾರಣ ಎನ್ನ ಮಾತ ಟೀಚರ್ಸ್ನ ಕುಲು
ಎನ್ನ ಮಾತ ಟೀಚರ್ಸ್ನ ಕುಂದಿಯನ್ನ ಮಸ್ತ್ ಪ್ರೌಡ್ ಆದ ಪನ್ಪೆ ಪಕ್ಕೊಂದು ಪನೋಡೆ ಗೊತ್ತಾಣತೆ ಇಜ್ಜಿಂದಂಡ ಎನ್ನ ಮನಸ್ಸೊಂದು ಒತ್ತೊಂದು ದಯಪಂಡ ಖಂಡಿತ ಎನ್ನ ಟೀಚರ್ಸ್ನಕು ಕಾರಣ ಎಂಕೆ ಗೊತ್ತಿತ್ತು ಜಿ ಎಂಕ್ ಪಾತೆರ್ನೊಂಚಿನ ದಾದನ ಒಂಜಿ ಎಲ್ಲಿಯ ಟ್ಯಾಲೆಂಟ್ ಉಂಡು ಪಂದು ಎನ್ನ ಟೀಚರ್ಸ್ನಕು ಎಂಕ್ ಶಾಲೆ ಡುಪ್ಪುನಾಗ ಕಾಲೇಜ್ ಡುಪ್ಪುನ ಪೂರ ಎಂಕ್ ಮಸ್ತ್ ಸಪೋರ್ಟ್ ಮಂತದ್ದು ಎಂಕ್ ಭಾಷಣ ಪೂರ ಮಾಡ್ತಾರೆ ಶಾಲೆ ಸ್ಪೀಚ್ ಪೂರ ಪೂರತೆ ಕಾಂಪಿಟೇಷನ್ ಪೂರ ಅಂಚೆ ಇಂಕ್ ಐಕ್ ಸಪೋರ್ಟ್ ಮಾಡ್ತದೆ ಇಂಕ್ ಕಡಪುರ ಒಂದಿತ್ತೇರು ಖಂಡಿತ ಇಂಕ್ ಐಟ್ ಪ್ರೈಸ್ಲ ತಿಕ್ಕೊಂಡಿತ್ತು ಮಸ್ತ್ ಖುಷಿ ಉಂಡು ಅಂಚೆ ಇನಿಯನ್ ಅವೇ ರೀತಿ ಪಾತಿರೊಂದು ಬಕ್ಕೆ ಜಾಸ್ತಿ ಪಾತಿರ್ನು ಪೂರ ಪನೊಂದಿತ್ತೀರಿ ಏತ್ ಪಾತಿರುವ ಬಾಯಿ ಬಚ್ಚು ಬಂದು ಎನ್ನ ಅಮ್ಮನ ಕುಲ್ ಪೂರ ಪನೊಂದಿತ್ತೀರು ಅಂಚ ಮಾತರಿಗಳ ಇನಿ ಖುಷಿ ಉಂಡು ಆ ಖುಷಿಕ್ ನಿಕುಲ್ಲ ಕಾರಣ ನಿಕ್ಲೆಲ್ಲ ಮಸ್ತ್ ಖುಷಿಯಾದ ಉಪ್ಪುನ್ ಪಂದು ಯಾನೇನು ಎನ್ನ ಮಾತ ಸಬ್ಸ್ಕ್ರೈಬರ್ಸ್ ಆವಡು ಎನ್ನ ಮಾತ ವ್ಯೂವರ್ಸ್ ಆವಡು ನಿಕ್ಲೆ ಮಾತರಿಲ್ಲ ಮಸ್ತ್ ಖುಷಿ ಉಂಡು ಪಂದು ಯಾನೇನುವೆ ಬೊಕ್ಕ ಯಾನ್ ಮೇಯ್ನ್ ಆದೊಂಜಿ ಪುದರ್ ಪಂಡ್ರೆ ಮದತ್ ಪೋಂಡು ಅಂಚ ಯಾನ್ ಪುದರ್ ಪನ್ ಪೂಜಿ ಯಾನಿಕ್ಲೆ ತೋಜವೆ ಏರ್ ಪಂದ್ ಎಂಕಿ ಏರ್ ಮಸ್ತ್ ಸಪೋರ್ಟ್ ಆದೊಂಜಿ ನನಲ ಇಂಕು ಮಸ್ತ್ ಇನ್ಸ್ಪಿರೇಷನ್ ಲಕ ಉಂತುನಿ ಏರ್ ಪಂದ್ ನಿಕ್ಲೆ ತೋಜವೆ ಯಾನ್ ಬೆಳಿ ಸೊಲೆ ಎನ್ನ ಮಗೆ ನಿಕ್ಲೆ ಗೊತ್ತಿಪ್ಪು ಕೆಲವರಿಗೆ ವೀಡಿಯೋಸ್ ತುಂಬುದುಂಚಿ ತೂಪಿನಕ್ಲೆ ಗೊತ್ತಿಪ್ಪು ಎನ್ನ ಮಗೆ ಎಂದು ಪನ್ಪಿನೆಂಕ್ ಮಾಮಿ ಅಂಚ ವೀಡಿಯೋ ಮಲ್ಪುಲ ಇಂಚ ಮಲ್ಪುಲ ಯಾನ್ ಪತ್ವೆ ಕ್ಯಾಮರಾ ಕೆಲವೊಂಜಿ ವೀಡಿಯೋಸ್ ಇಂಕ ಮೀನ್ ಮತ್ತ ಮಲ್ಪುನಾಗ ಕ್ಯಾಮರಾ ಪತ್ತದೆಲ್ಲ ಉಂಡು ಅಂಚೆನೆ ಯಾನಿ ಇದು ರೆಡಿ ಆತಿಂದ ಪಂಡ ಯಾನ ಅಪ್ಪೆ ಉಳ್ಳಾಲ್ ದಿನ ಡೇಕ್ ಪೋದು ಬರ್ಕ ಪಂಡ್ ಕಟೀಲ್ ತಪ್ಪೆ ಉಳ್ಳಾಲ್ ದಿನ ಸ್ಥಳಕ್ಕೆ ಪೋದು నేను ಓಪನ್ ಮಲ್ಪುಗ ಆರ್ನ ಆಶೀರ್ವಾದನ ಪಡೆಯೊಂದು ಬರ್ಕ ಬೊಕ್ಕ ಏರ್ನಾಡಲ ಪುದರ್ ಪಂಡ್ರೆ ಮೀನಿ ಮದತ್ ಪೋದಿತ್ತಂಡ ಡ್ಯಾಡಿ ಇದು ಮಾಫ್ ಮಲ್ಪುಲೆ ಅಂಚನೆ ಎನ್ನ ಫ್ಯಾಮಿಲಿ ಅವಡು ಎನ್ನ ಪಪ್ಪನ ಫ್ಯಾಮಿಲಿದ ಕಡೆ ಇದ್ದವಡು ಸುನೀತ ಮಾಮಿ ಬಂದು ಪುರ ಒಲ್ಲೇರು ಆರ್ಲ ಸ್ಟಾರ್ಟಿಂಗ್ ಅವ್ರನ್ನ ಸ್ಟೇಟಸ್ ಪಾಡ ಮೂಲಕ ಮಸ್ತ್ ಸಪೋರ್ಟ್ ಮಾಡ್ತಿದ್ದೀರು ಯೂಟ್ಯೂಬ್ ದ ರೂಲ್ಸ್ ಪ್ರಕಾರ 1,000 ಸಬ್ಸ್ಕ್ರೈಬರ್ ಅಂಚನೆ 4,000 ವಾಚ್ ಅವರ್ಸ್ ಕಂಪ್ಲೀಟ್ ಆವಡು ಅಂಚ ನಿಖಲ ಮಾತನೆಲ್ಲ ಪ್ರೀತಿಡು ನಿಖಲ ಮಾತನೆಲ್ಲ ಆಶೀರ್ವಾದ ಇಂಕ 1,000 ಸಬ್ಸ್ಕ್ರೈಬರ್ ಬೇಗನೆ ಕಂಪ್ಲೀಟ್ ಆತಡು ಅಂಚ ಏನು ಮೂಡದ ಪುರ ವಿಡಿಯೋ ಮತ್ತಿತ್ತೆ ಈ ಸತಿ ಅಷ್ಟೇ ಮಿ ಬರ್ತನೈತೆ ಐಕ್ ಮೂಡದ ಪುರ ವಿಡಿಯೋಸ್ ಮತ್ತಿತ್ತೆ ಐಕ್ ಮಸ್ತ್ ನಿಖಲ ರೆಸ್ಪಾನ್ಸ್ ಬತ್ತಂಡು ಇಂಕ್ ಅಂದ್ರೆ ಮಾತ ವಿಡಿಯೋಗಳ ನಿಖಲು ಎಡ್ಡ ರೀತಿಯ ರೆಸ್ಪಾನ್ಸ್ ಮಂದರ ಅಂಡ್ ಐಕೊಂತ ಜಾಸ್ತಿ ರೆಸ್ಪಾನ್ಸ್ ಮಂದರ್ ಪಂತಿಯನ ಪನ್ಪೆ ಅಂಚೆ ಇಂಕ್ ಆ ವಿಡಿಯೋದಾತ್ರ ಇನ್ನ 4,000 ವಾಚ್ ಟೈಮ್ಲ ಕಂಪ್ಲೀಟ್ ಆಡ್ ಪೂರ ಕಂಪ್ಲೀಟ್ ಆಗಿ ಬೊಕ್ಕ ನಂಗೆ ಒಂದು ಮೊನಿಟೈಸೇಷನ್ಗೆ ಅಪ್ಲೈ ಮಲ್ಪರೆ ಬರ್ಪುಣು ಎಂಕ್ ಮೇಲ್ ಬತ್ತಣ ಅಂಚೆ ಯಾನು ಮೊನಿಟೈಸೇಷನ್ಗೆ ಅಪ್ಲೈ ಮಲ್ತೆ ಯಾನು ಎಂಕ್ ಪೂರ ಗೊತ್ತಿತ್ತದ ಮಲ್ದಿನತ್ ಯಾನ್ಲ ನೆತ್ತ ಬಗ್ಗೆ ಮಸ್ತ್ ಸರ್ಚ್ ಮಂತದೆ ಮಲ್ದಿನಿ ಯಾನು ಝೀರೋಡ್ದು ಇತ್ತೆ ಬರೋಂದುಲ್ಲ ಆತೆ ನಮ್ಮ ಮೊನಿಟೈಸೇಷನ್ಗೆ ಆನ್ ಅಪ್ಲೈ ಮಲ್ತಿ ಬಕ್ಕ ಅಕುಲು ಯೂಟ್ಯೂಬ್ ದಕ್ಕುಲು ತೂಪೆ ನಮ್ಮ ಚಾನಲ್ದ ಪೂರ ವೀಡಿಯೋಸ್ ತೂಪೆ ನಮ್ಮ ವೀಡಿಯೋಸ್ ಪೂರ ಎಂಚುಂಡು ಪೂರ ತೂಪೆ ದಾದಂಡ ಬೊರ್ಚ ಅಂದಿನದಲ್ಲ ವೀಡಿಯೋಸ್ ಉಂಡ ಅಂಚ ಪೂರ ತೂದು ನಮ್ಮ ಚಾನಲ್ಗೆ ಮೊನಿಟೈಸೇಷನ್ ಆನ್ ಮಲ್ಪೋಡ ಬೊರ್ಚ ಪಂದಾಕುಲು ಡಿಸೈಡ್ ಮಲ್ಪಿರು ಅಂಚ ಇಂದು ಒಂತ ದಿನಟ್ಟು ನಂಗೆ ಮೇಲ್ ಬರ್ಪುಡು ಅಂಚ ಯಾನ್ ತೂತಿನ ಎಂಕ್ ಗೊತ್ತಿತ್ತಿನ ಪ್ರಕಾರ ಒಂದೊಂಜಿ ಒಂತ ದಿನಟ್ಟು ಮೇಲ್ ಬರ್ಪುಡು ಎಂಕ್ ಏತನ್ ಕರೆಕ್ಟ್ ಎಕ್ಸಾಕ್ಟ್ ಅದು ಗೊತ್ತಿಚ್ಚಿ ಅಂಡ ಯಾನು ನೈಟ್ ಯಾನು ಮೊನಿಟೈಸೇಷನ್ಗೆ ಅಪ್ಲೈ ಮಲ್ತಿತ್ತೆ ಯಾನ್ ಕಾಡೆ ಲಕ್ಕುತು ನಂಗೆ ಎಂಕ್ ಮೇಲ್ ಬತ್ತಿತ್ತಡು ಎಂಕ್ ಯಾನ್ ಎಂದಿತ್ತು ಜಿ ಅಂಚ ಒಂಜಿ ರಾತ್ರಿ ಎಂಕ್ ಮೇಲ್ ಬರು ಪಂದು ಇಂಕ ಮಸ್ತ್ ಖುಷಿ ಉಂಡು ಖಂಡಿತ ನೆಕ್ ನಿಕಲ ಮಾತನೆಲ್ಲ ಸಪೋರ್ಟ್ ಉಂಡು ಯಾನ್ ಮಲ್ದಿನಿಂದ ಏಪೋಗ್ಲ ಪಂತುಜಿ ಇಟ್ಟು ಕೆಲವೊಂಜಿ ರೂಲ್ಸ್ ಉಂಡು ಪೂರ ಮಲ್ತ ಆಯ್ಬೊಕ್ಕ ವಾಚ್ ಪೇಜ್ ಆಡ್ಸ್ ಒಂದು ಪೂರ ಆನ್ ಮಲ್ತೆ ಯಾನ್ ಬೊಕ್ಕ ಎಂಕ್ ಗೊತ್ತಿತ್ತು ಜಿ ಯಾನ್ ನನ್ನದಾಲ ಮಲ್ಪೆರ ಉಂಡ ಆತ ಆಂಡ ಎನ್ನ ಪೂರ ಮಲ್ಪುನ ಪೂರ ಅಪ್ಲೈ ಮಲ್ಪುನ ಪೂರ ಆಂಡ ದಾದ ಮಲ್ಪುಂದು ಎಂಕ್ ಗೊತ್ತಿತ್ತು ಜಿ ನನ್ನದಾಲ ಪೆಂಡಿಂಗ್ ಉಂಡ ಪಂದ್ ಕೆಲವು ವೀಡಿಯೋಸ್ ತುಯ್ಯೆ ಕೆಲವು ಗೊತ್ತ ಒಂದಿತ್ತು ಜಿ ದಾದ ಪಂದಕ್ಕೆ ಎರಡಾನಲ್ಲ ಕೇನ್ಗೆ ಪಂದ್ ಯಾನ್ ಒಂಜಿ ಯೂಟ್ಯೂಬರ್ ಇನ್ಸ್ಟಾಗ್ರಾಮ್ ಮಲ್ತೆ ಅಶ್ವಿತಾ ಪೂಜಾರಿ ಪಂದ್ ಆರ್ಲ ಯೂಟ್ಯೂಬರ್ ಎಡ್ಡೆ ಕಂಟೆಂಟ್ ಮನ್ಪೂರ ಎಂಕ್ ಅರೆಗ್ಯಾನ ಇನ್ಸ್ಟಾಗ್ರಾಮ್ ಒಂಜಿ ಮೆಸೇಜ್ ಮಂತ್ ಕೇಂಡೆ ಯಾನ್ ಇಂಚ ಪೂರ ಮಲ್ತೆ ನನ್ನದಾಲ ಪೆಂಡಿಂಗ್ ಉಂಡೆ ಪಂದ್ ಐಕಾರ್ ಪಂಡಿರು ಈರು ಟ್ಯಾಕ್ಸ್ ಇನ್ಫಾರ್ಮೇಷನ್ ದ ಫಿಲ್ ಮಲ್ತಾರ ಪಂದ್ ಎಂಕ್ ಗೊತ್ತಾಂಡ್ ಬಕ್ಕ ಯಾ ನಾವು ಮಲ್ತಿತ್ತು ಜಿ ಮಲ್ಪೆರ ಉಂಡು ಗೊತ್ತು ನಾವು ಏಪ ಮಲ್ಪೋಡು ಬಂದು ಹೆಂಗೆ ಗೊತ್ತಿತ್ತು ಜಿ ಆರ್ ಪಂಡೆರ್ ಎಂಕ್ ಅಂಚ ಅರೆಗ್ಲ ಯಾನ ಈ ಟೈಮ್ ಇರೆಗ್ಲ ಮಸ್ತ್ ಥ್ಯಾಂಕ್ ಯು ಸೋ ಮಚ್ ಅಂಚ ಬಕ್ಕ ಆರ್ ಪಂಡಿ ಬೊಕ್ಕ ಯಾನ ಟ್ಯಾಕ್ಸ್ ಇನ್ಫಾರ್ಮೇಷನ್ನ ಫಿಲ್ ಮಲ್ತೆ ಇದು ಎಂಕ್ ಮಸ್ತ್ ಜನಕ್ಕೆ ಏನೊಂದಿತ್ತಿರು ಇರೆಗ್ ಪೇಮೆಂಟ್ ಬತ್ತಂಡ ಪಂದ್ ಅಂಚ ಕೇನೊಂದಿತ್ತಿರು ಎಂಕ್ ಬೇಪಂಡ ಅಕ್ಲೆಲ್ಲ ಒಂದು ಇಂಟ್ರೆಸ್ಟ್ ಕ್ಯೂರಿಯಾಸಿಟಿ ಅವೇ ಪೇಮೆಂಟ್ ಬತ್ತಂಡ ಪಂದ್ ಅಂಚ ಅಂಚ ಪನೊಡಂಡ ಎಂಕ್ ಪೇಮೆಂಟ್ ಬೈದಜಿ ಆಂಡ ನನ್ನ ಪೇಮೆಂಟ್ ಬರ್ಪುಂಡು ನಿಕಲ ಮಾತನೆಲ್ಲ ಆಶೀರ್ವಾದ ಮೋಕೆ ಇತ್ತಂಡ ಎಂಕ್ ವೀಡಿಯೋಸ್ ತೂದು ಎನ್ನ ವೀಡಿಯೋಸ್ ತೂದು ನಿಕಲ ಎಂಕ್ ಸಪೋರ್ಟ್ ಮಾಡ್ತಂಡ ಖಂಡಿತ ಪೇಮೆಂಟ್ ಬರ್ಪುಂಡು ಆಂಡ ಪೇಮೆಂಟ್ ಬರೋಡಂಡ ಮೇಯ್ನ್ ಆದ ಈ ಗೂಗಲ್ ಆಡ್ಸೆನ್ಸ್ ದ ಪಿನ್ ಬರೋಡು ಒಂದು ಯೂಟ್ಯೂಬ್ ಬತ್ತದ ಒಂದು US ಅಮೇರಿಕಂದ ಒಂಜಿ ಕಂಪೆನಿಂದೆ ಪನೊಲಿ ಅಂಚ ನಮಕೊಂದು ಕಾಸು ಡಾಲರ್ ಮುಖಾಂತರ ಬರ್ಪಿರಿ ಅಂಚ ಬಕ್ಕ ನೆಕ್ ಈ ಕಾಸು ಬರೋಣಂಡ ನೆಕ್ ಈ ಗೂಗಲ್ ಆಡ್ಸೆನ್ಸ್ ದ ಪಿನ್ ಪಡೋಡು ನೆತ್ತ ಉಲೈಡ್ ಉಂಡು ಒಂದು ಸೈಡ್ ಕಟ್ ಮಲ್ಪೋಡು ಮೊನಿಟೈಸೇಷನ್ ಅಪ್ಲೈ ಮಲ್ತಾ ಇಪ್ಪಕ್ಕ ನಮ್ಮ ಒಂದು ಗೂಗಲ್ ಆಡ್ಸೆನ್ಸ್ಗೆ ಏಪ ಅಪ್ಲೈ ಮಲ್ಪೊಡು ಪಂಡ ನಮ್ಮ $10 ಕಂಪ್ಲೀಟ್ ಆವಡು ಮೊನಿಟೈಸೇಷನ್ ಆನ್ ಆದ $10 ನಮಗೆ ಕಂಪ್ಲೀಟ್ ಆವಡು ಒಂದು ನಮಗೆ ಡಾಲರ್ಸ್ದ ಮುಖಾಂತರ ಬರ್ಪುಂಡು ಅಂಚ ನೆಕ್ $10 ಕಂಪ್ಲೀಟ್ ಆಗ್ಬೇಕ ನಮ್ಮ ಗೂಗಲ್ ಆಡ್ಸೆನ್ಸ್ಗಳ ನಮ್ಮ
ಅಪ್ಲೈ ಮಲ್ಪೊಡು ಅಂಚ ಒಂದು ಎಂಕ್ ಒಂಜಿ ವಾರಡ್ ಬೈದಡು ಒಂದು ಮೂಜಿ ವಾರದವಲ ಇಡ್ ಬರ್ಪೊಡು ಉಂದುಲ ಎಂಕ್ ಒಂಜಿ ವಾರಡ್ ಬೈದಡು ಒಂದು ನಮಕ್ ಪೋಸ್ಟ್ ಮ್ಯಾನ್ ಲಂಚನೆ ಪಾಪ ದೆತ್ತು ದೀತಿರು ಯಾನ್ ಎಂಕುಲು ಏನ ಹಸ್ಬೆಂಡ್ ಪಂದಿತ್ತಿರು ಒಂಜಿ ಪಿನ್ ಬರ್ಪೊಡು ಒಂಜಿ ಜಾಗ್ರತೆ ದೆತ್ತಿಲೆ ಪಂದು ಈ ಗೂಗಲ್ ಆಡ್ಸೆನ್ಸ್ಗೆ ಎರಡಲ್ಲ ಅಪ್ಲೈ ಮಲ್ಪೊನಕುಲು ಇತ್ತುಂಡ ಮಸ್ತ್ ಕೇರ್ಫುಲ್ ಅದು ಮಲ್ಪುಲು ನಿಕುಲು ಉಪ್ಪು ನಂಚಿನ ಪ್ರೆಸೆಂಟ್ ಅಡ್ರೆಸ್ನ ನಿಕುಲು ಕರೆಕ್ಟ್ ಆದ ಕೊರಡಾಪುಡು ಅಂಚ ಬಕ ನಿಕಲ್ನ ಫೋನ್ ನಂಬರ್ಲ ನೆಟ್ ಪಾಡೋಡು ಫೋನ್ ನಂಬರ್ಲ ಪಾಂಡ ನಿಕಲ್ನ ಪೋಸ್ಟ್ ಮ್ಯಾನ್ ನಿಕ್ಲೆಗ್ ಫೋನ್ ಮಂತ್ ಪನ್ಪೇರು ಅಂಚ ಎಂಕಲ್ನ ಪೋಸ್ಟ್ ಮ್ಯಾನ್ಲ ಪಾಪ ಜಾಗ್ರತೆ ದೆತ್ತಿತ್ತಿರು ಅಂಚ ಎಂಕು ಗೊತ್ತಿತ್ತಿನ ಪೂರ ನಿಕ್ಲೆಗ್ ಶೇರ್ ಮಂತೆ ಏರಾಣಲ ಪೊಸತ್ ಯೂಟ್ಯೂಬರ್ಸ್ ನಕುಲು ಇತ್ತನೆ ಎಂಕು ಗೊತ್ತಿತ್ತಿನ ಆತ ಶೇರ್ ಮಂತೆ ಬಕ್ಕ ನಿಕ್ಲೆ ನೆಟ್ ಯೂಟ್ಯೂಬ್ ವೀಡಿಯೋಸ್ ತಿಕ್ಕೊಂಡು ಒಂದು ಗೂಗಲ್ ಆಡ್ಸೆನ್ಸ್ ತ ಪಿನ್ ಉಡತಿ నేను ಓಪನ್ ಅನ್ ನಿಕಲ್ನ ಎದುರುಡೆ ಮಲ್ಪೋಡು ದಯಪಂಡ ಉಂದು ಎನ್ನ ಕೈಟೀನಿ ಉಂದುಂದಂಡ ನಿಕುಲ್ಲ ಒಂಜಿ ಕಾರಣ ಅದೇ ಅಂಚ ಉಂದೇನಿತ್ತೆ ಇಲ್ಲಡು ಓಪನ್ ಮಂತೊಂದಿಜ್ಜಿ ಯಾನ್ ಎನ್ನದಿತ್ತೆ ಎನ್ ಕಟೀಲ್ ತಪ್ಪೆ ಉಳ್ಳಾಲ್ ದಿನಡೆ ಪೋದು 6ನೇ ಸ್ಥಳಟ್ಟು ನೇನು ಓಪನ್ ಮಲ್ಪುಗ ಪಂದು ಒಂಜಿ ಎನ್ನ ನಂಬಿಕೆ ಅಂಚ ಆ ನಂಬಿಕೆಯನ್ನ ಯಾನ್ ನೋಡ್ತೋನ್ವೆ ಅಂಚೆ ಎಂಕುಲು ಕಟೀಲಿಗೆ ಪಿದಡಿಯ ಕಟೀಲಿಗೆ ಪೋಂದುಪ್ಪುನಗ ಮುಲ್ಪ ಎಕ್ಕಾರು ಶ್ರೀ ಕೊಡಮನಿ ತಯ ಕ್ಷೇತ್ರ ಉಂಡು ಮುಲ್ಪ ದೈವ ದೇವೇದ್ನ ಆಶೀರ್ವಾದನ್ ಪಡೆ ಒಂದಿಂಕುಲು ಮುಲ್ಪಾರ್ದ ಎಂಕುಲು ಬಕ್ಕ ಕಟೀಲಿಗೆ ಪಿದಡಿಯ ಕಟೀಲಿಗೆ ಎಂಕುಲು ಏಪನೆ ಪೋವಡು ಅದಗೆ ಎಂಕುಲು ಅವಳು ಪರಂದುಗೆತ್ತೊಂದು ಅಲ್ಪ ಅಂಗಡಿ ಪರಂದುಗೆತ್ತೊಂದು ಏಪಲ್ ಎಂಕುಲು ಆನೆಗೂ ಕೊರ್ಪಂಚ ಇನಿಲೆಗೆತ್ತೊಂಡು ಇತ್ತೆಂಕುಲು ಕಟೀಲಿಗೆ ರೀಚ್ ಆಯ ಎಂಕ್ಲೆ ಕಟೀಲ್ ಮಸ್ತ್ ಕೈತಲೆ ದಾಲ ದೂರ ಬಂದಿಜ್ಜಿ ಅಂಚ ಏರ್ಲ ದೂರದ ಕುಲಿತ್ತಂಡ ಕಟೀಲ್ ದೇವಸ್ಥಾನನು ತೂವೋಲಿ ಉಲೈ ಬತ್ತ ದೇವಸ್ಥಾನದ ಉಲೈ ಅಂಚ ನಿಕುಲ್ ಮುಲ್ಪನೆ ತೂವೋಲಿ ಬಕ್ಕ ಉಲೈ ಶೂಟ್ ಮಲ್ಪರೆ ಇಜ್ಜಿ ಅನ್ ಉಲೈ ಶೂಟ್ ಮಲ್ತೊಂದಿಜ್ಜಿ ಅಂಚ ಏರ್ಲ ದೂರದ ಕುಲಿತ್ತಂಡ ಮುಲ್ಪನೆ ಕೈ ಮುಗ್ಯೋಲಿ ಈತೆ ದೇವಸ್ಥಾನದ ಉಲೈ ಪೂರ ಪೋದ್ ಬತ್ತ ಬಕ್ಕ ಯಾನು ಇದೆರಡು ಕುಲ್ದು ಮುಲ್ಪ ಗೂಗಲ್ ಆಡ್ಸೆನ್ಸ್ ದ ಪಿನ್ನ ಓಪನ್ ಮಂತೊಂದುಲ್ಲೆ ಮಸ್ತ್ ಖುಷಿಯ ಒಂದುಂಡಿಂಕ್ ಅಂಚ ಒಂದು ಸೈಡ್ ಪೂರ ಮೆಲ್ಲನೆ ಓಪನ್ ಮನ್ಪೊಡು ಒಟ್ಟಾರೆ ಓಪನ್ ಮನ್ಪರೆ ಬಲ್ಲಿ ನೆಟ್ ಗೂಗಲ್ ಆಡ್ಸೆನ್ಸ್ ದ ಪಿನ್ ಉಪ್ಪುಡು ಮಸ್ತ್ ಕೇರ್ಫುಲ್ ಅದು ಉಪ್ಪುಡು ಅಂಚ ಅವು ಪಿನ್ನನ್ನು ನಮ್ಮ ಎರೆಗ್ಲ ಶೇರ್ ಮನ್ಪರೆ ಬಲ್ಲಿ ಅಂಚೆ ಯಾನು ತೋಜ ಒಂದು ಇಜ್ಜಿ ದಯಪಂಡ ಯೂಟ್ಯೂಬ್ ರೂಲ್ಸ್ ದ ಪ್ರಕಾರ ನೆತ್ತ ಪಿನ್ ನಮ್ಮ ತೋಜಾರಿ ಇಜ್ಜಿ ಐಕೋಸ್ಕರ ತುಲಿ ನೆಟೆ ಉಪ್ಪುಡು ಈ ಪಿನ್ ನಮ್ಮ ಪಾಂಡ ಇತ್ತೆಂಕುಲು ಆನದಡೆಗೆ ಬತ್ತ ಆನದಡೆ ಬಂದಾಗ ಎಂಕುಲು ಏಪಲ ಪರಂದು ಕೊರ್ಪ ಇನಿ ಪಂದತ್ತು ಅಂಚ ದಯ ಶೇರ್ ಮಂತದುಲೆ ಪಂಡ ನಿಕ್ಲೆಗ್ಲ ಖುಷಿಯಾವ ಪಂದಾತೆ ಅಂಚ ಎನ್ನ ಮಗಕ್ ಆನೆ ಅವಡು ಓಲ ಪ್ರಾಣಿ ಪುರ ಪಂಡ ಮಸ್ತ್ ಇಷ್ಟ ಪೆತ್ತ ಪುರ ಅಂಚ ಎಂಕುಲು ಪೆತ್ತ ಪುರ ತೂದು ಬತ್ತ ಇತ್ತೆಂಕುಲು ಐಕ್ ಪರಂದು ಕೊರೊಂದುಲ್ಲ ತುಲಿ ಪರಂದು ಕೊರೋಡಿಗೆ ಅಂಚ ಹೊರದ ತಿಂದಾತು ಜಿ ಕೂಡ ಎನ್ನ ಕೈಟ್ ಪುರಗೆ ತೊಂದ ಅಂಡು ಪರಂದು ತೊಂದಿ ಒಂದುಂಡು ಅಂಚ ಎನ್ನ ಮಗೆ ಕೊರ್ನೇನೆ ತಿನ್ನೊಂದುಂಡಿತ್ತೆ ಅಂಚೆಡಿ ಮೂಲು ವನಸ್ಲ ಮಲ್ಪ ಕಟೀಲ್ಡ್ ಎಂಕ್ ಕಟೀಲ್ದ ವನಸ್ ಪಂಡ ಮಸ್ತ್ ಇಷ್ಟ ಏಪಲ ಬನ್ನಗ ವನಸ್ ಮಲ್ಪಂದೆ ಅಂತ ಯಾನ್ ಏಪಲ ಪೋಪುಚಿ ಎಂಕುಲು ಕಟೀಲಿಗೆ ಪುರ ಪೋದ್ ಬತ್ತ ಎಂಕುಲು ಎಂಕ್ ಮಸ್ತ್ ಖುಷಿ ಆಂಡ್ ದಾಯಪಂಡ ಯಾನ್ ಎನ್ನಿಲಕ್ಕನೆ ಆಂಡಿ ನೀ ಎಂಚ ವೀಡಿಯೋ ಮಲ್ಪೊಡು ಪಂದ ಯಾನ್ ಎಂದಿತ್ತೆ ಅಂಚೆನೆ ಆಂಡ್ ದಾಯಪಂಡ ಎಂಕ್ ಗೂಗಲ್ ಆಡ್ಸೆನ್ಸ್ ದ ಪಿನ್ ಎನ್ನ ಕೈಕ್ ತಿಕ್ಕದೊಂಚಿ 4 ದಿನ ಆಂಡ್ ಅಂತು 4 ದಿನ ಆಂಡ್ ಅಂಚೆ ಯಾನ್ ಓಪನ್ ಮಲ್ದುಚಿ ದಾಯಪಂಡ ಅವೇನ್ ನಿಕಲ್ನ ಎದುರುಡೆ ಓಪನ್ ಮನ್ಪೊಡು ಇತ್ತನೆ ಬೊಕ್ಕ ಏನ್ ಒಂಜಿ ಆಸೆ ಎತ್ತಂಡು ಕಟೀಲ್ದ ಅಮ್ಮನ ಎದುರುಡೆ ಆರ್ನ ಜಾಗಡೆ ಓಪನ್ ಮಲ್ಪೊಡು ಬಂದ ಒಂಜಿ ಆಸೆ ಎತ್ತಂಡು ಅಂಚ ಅವಲ ಕಂಪ್ಲೀಟ್ ಆಂಡ್ ಆ ಪಿನ್ ಮಲ್ಪ ಅಪ್ಲೈ ಮಲ್ಪರ ಒಪ್ಪುಂಡು ಅಂಚ ಅಪ್ಲೈ ಮಲ್ಪುನಕ ನಮ್ಮ ಬ್ಯಾಂಕ್ ಡೀಟೇಲ್ಸ್ ಪರ ಕೊರಿಯರ್ ಒಪ್ಪುಂಡು ಅಂಚ ಎಲ್ಲ ಹೊಸತಿ ಎಲ್ಲ ಕೊರ್ಪಿನ ಕುಲು ಇತ್ತಾಡ ಐಕೋಸ್ಕರ ಯಾನ ಪಂಡಿನಿ ಅಂಚ ನಿಖಿನ ಸಪೋರ್ಟ್ ಎಂಕಿ ಏಪಲ ಇಂಚನೆ ಇಪ್ಪಡು ಪಂದಕ್ಕೇನೊಂದು ಇನಿತ ಈ ವಿಡಿಯೋ ಯಾನ ಎಂಡ್ ಮಲ್ತೊಂದುಲ್ಲೆ ಅಂಚನೆ ಈ ವಿಡಿಯೋ ನಿಕ್ಲೆಗೆ ಇಷ್ಟ ಆದಿಪ್ಪು ಪಂದು ಯಾನೆನ್ನುವೆ ವಿಡಿಯೋ ಇಷ್ಟ ಅಂಡ್ ಎಂಕೊಂಚಿ ಲೈಕ್ ಕೊರೆ ಮದ ಪೋಚಿ ಅಂಚ ದಾಲ ಮಿಸ್ಟೇಕ್ ಇತ್ತನೆ ನಾನು ಮಾಫ್ ಮಲ್ಪುಲೆ ಅಂಚ ಏಲ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದಿತ್ತಾಡ ತುಳುವೆರೆ ಕೈ ರುಚಿನ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಬೊಕ್ಕ ಈ ವಿಡಿಯೋನು ಮಸ್ತ್ ಜನಕ್ಕೆ ಶೇರ್ ಮಂತದ ಎಂಕೊಂಜಿ ಸಪೋರ್ಟ್ ಮನ್ಪುಲೆ ನನ್ನಲೆ ಯಾನು ಏನರ್ದ ಆಯ್ನಾತ್ ಎಡ್ಡ ರೀತಿಡ್ ವಿಡಿಯೋಸ್ ಮಂತದ ನಿಕ್ಲೆಗ್ ನೆಕ್ನೊಟ್ಟಿಗೆ ಶೇರ್ ಮನ್ಪುವೆ ನಿಕ್ಲೆಗ್ ಏನರ್ದ ಆಯ್ನಾತ್ ಎಂಕು ಗೊತ್ತಿತ್ತಿ ನಂಚಿತ್ತಿನ ನಮ್ಮ ತುಳುನಾಡ್ದ ರೆಸಿಪಿಲೇನೋ ನಿಕ್ನೊಟ್ಟಿಗೆ ಶೇರ್ ಮಂತೊಂದುಪ್ಪೆ ಅಂಚ ನಮ್ಮ ತುಳುನಾಡ್ದ ರೆಸಿಪಿಲೆಗೋಸ್ಕರ ನಮ್ಮ ತುಳುವೆರೆ ಕೈ ರುಚಿನ ಸಬ್ಸ್ಕ್ರೈಬ್ ಮನ್ಪುಲೆ ಪಂದ ಪನೊಂದು ಇನ್ನಿತ ವಿಡಿಯೋನ ಎಂಡ್ ಮಂತೊಂದುಲ್ಲೆ ತಿಕ್ಕಗ ನಾನೊಂಜಿ ಹೊಸ ರೆಸಿಪಿ ದೊಟ್ಟಿಗೆ ಹೊಸ ವಿಡಿಯೋ ದೊಟ್ಟಿಗೆ ಸಲ್ಮೇಲು.